ಮಣಿಕರ್ಣಿಕಾ ಘಾಟ ಪುದರ್ ಅವನು ಗಂಟೆ 24 ಗಂಟೆಲ್ಲ ಪುನಃ ಬತ್ತ ಒಂದು ಸ್ಟಾಪ್ ಆಯ್ರಿಜ್ಜಿ ಅವಳು ನಡುರಾತ್ರಿ 12 ಗಂಟೆ 1 ಗಂಟೆ ರಾತ್ರಿ ಪುನಃ ಬತ್ತುನది ಐತ ಒಂಜಿ ಬಸ್ ಮಾರತಿ ಎರಡು ಮೂರು ದುಮ್ಮು ಮಲ್ಲೆಡೆ ಮಾಂತ ಒಂದಿತ್ತು ಇತ್ತೆ ನೆಲ್ಲೆಡೆ ಮಾಂತ ಇತ್ತೆ ಮೂರು ಕಾಂಟೆ ಒಂದು ಮಾಂತೇರೆ ಇಂಜಿನ ಬಸ್ ಮಾರತಿ ಉಂಟಾದು ಖಾಲಿ ನಿಮ್ಗೆ ಅಭಿಷೇಕ ಮಾತ್ರ ಮಾಂತಿದ್ದೇವೆ ಮಂಗಳಾರತಿ ఒక మూడు ముప్పొంజి ఘాట్ ఉంది హరిశ్చంద్ర ఘాట్ ಮುಂದೆ ಬೋಟ್ ಹುಡ್ಕೋಬರದ ಬೋಟ್ ಹುಡ್ಬೋದು ಮೀದು ಕಲ್ತು ಬಂದಾಗ ಫುಲ್ ಘಾಟದು ಒಂದೇ ಬರ್ತದೆ ಲಲಿತಾ ಘಾಟ್
minha está por aí. Aí dá para fora. Agora depois é, radio. Não é leite. आगे वाले में